ಗೈಸ್ ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಎಪ್ಪಲ ಕುಷ್ಟಿಪ್ಪಳೆ ಎಪ್ಪಲ ತೇಯ್ತುಪ್ಪಳೆ ಗೈಸ್. ನಮ್ಮ ಇನ್ನಿತ ಲಾಗಡ್ ದಾಯ್ತೆ ಮಾಡಿಪಿರೋಪುಣ ಪಂಡ ವಾಟ್ ಇನ್ಸೈಡ್ ಪನ್ಪುಡ ಒಂಜಿ ಕಾನ್ಸೆಪ್ಟ್ ಮಾತ್ರ ಐಟ್ ದಾಯ್ತ ವಾಟ್ ಇನ್ಸೈಡ್ ಪಂಡ ಒಂಜಿ ಮೊಬೈಲ್ ಉಂಡು, ಪೋಯಿನ ಮೊಬೈಲ್ ಉಂಡು. ಆ ಮೊಬೈಲ್ ದೊಲೈ ದಾಯ್ತ ಮತ ಉಂಡು ಪಂಡದು ನಮ್ಮ ಇನ್ನಿತ ಲಾಗಡ್ ತೂಪಣೆ. ಅಂಚನೆ ಮೊಬೈಲ್ ದೊಲೈ ದಾಯ್ತ ಮತ ಉಂಡು ಪಂಡದು ಇಕ್ಲೆ ಗೊತ್ತುಪ್ಪು ಆಂಡ್ರಲ್ಲ ನಮ್ಮ ಒಂಜಿ ಕುಟ್ಟಿಯನ್ನು ಲಾಗ್ ಮಾಡ್ಕೊಂಡ್ ಬರ್ತೇನೆ ಗೈಸ್. ಪೋಯಿ ನಮ್ಮ ಮೊಬೈಲ್ ದೊಲೈ ದಾಯ್ತ ಮತ ಉಂಡು ಪಂಡದು ತೂಕ ಗೈಸ್ ಬಲಿ. ಇನ್ನಿತ್ತ ಲಾಗಡ್ ದಾಯ್ತೆ ಮಾಡಿಪಿರೋಣ ಪಂಡ ವಾಟ್ ಇನ್ಸೈಡ್ ಪನ್ಪಂಜಿ ವಿಡಿಯೋ ಅಂಚನೆ ದಾಯ್ತದ ಬಗ್ಗೆ ವಾಟ್ ಇನ್ಸೈಡ್ ಪಂಡ ಈ ರೆಡ್ಮಿ ಮೊಬೈಲ್ ದ ವಾಟ್ ಇನ್ಸೈಡ್ ನೆತ್ತೊಲ ದಾಯ್ತ ಮಾತ ಉಂಡು ಪಂಡ ನೆಕ್ಕ ಅಂದು ಜಿಂಜ 500 ಸಾಂಡ್ ಇಂದೇನ ಅಣ್ಣನ ಮೊಬೈಲ್ ನೆತ್ತ ಡಿಸ್ಪ್ಲೇ ಪೂರ ಪೋದು ಆಳಾತನೆ ನೆತ್ತೊಲ ದಾಯ್ತ ಮಾತ ಉಂಡು ಪಂಡದ ತೂಕ ಅಂಚನೆ ಎಚ್ಚ ತಕಲಿಲ್ಲ ಒಂಜಿ 5 ಮೊಬೈಲ್ ಮೂಜಿ ಮೊಬೈಲ್ ಉಪ್ಪುಂಡು ಎನ್ನ ಇಲ್ಲಲೇ ಒಂಜಿ 5 ಮೊಬೈಲ್ ಉಂಡು ಅಂದೋಜಿ. ಅಂಚನೆ ಈ ಮೊಬೈಲ್ ದೊಲಿ ದಾಯ್ತ ಮಾತ ಉಂಡು ತೂಕ ಒಂದು ಮಾಡೆಲ್ ಒಂದು ಏತನೆ ಗೊತ್ತು 2014-17 ಅಂದೋಜುಂಡು. ನೆಕ್ಕೊಂಜಿ ಪ್ರಾಯಪುರಾಣಿ ಮೊಬೈಲ್ಗೆ ಒಂದು ರೆಡ್ಮಿ ಈ ಮೊಬೈಲ್ ದೊಲಿ ದಾಯ್ತ ಮಾತ ಉಂಡು ತೂಕ ಗೈಸ್. ನೆತ್ತ ಡಿಸ್ಪ್ಲೇ ಪೋತುಂಡು ತೂದು ಬರ್ಕತ ಈ ಸುತ್ತಿದ ಇದು ನಂಡ ಪೊಕ್ಕಡ ಟ್ವಿಂಗ್ ಟ್ವಿಂಗ್ ಆಲು ಗೈಸ್. ಅಂಜನ ಪೋದು ನಮ್ಮ ಈ ಮೊಬೈಲ್ ದೊಲಿ ದಾಯ್ತ ಮಾತ ಉಂಡು ಪಂಡದು ತೂಕ ಗೈಸ್. ಅಂಚನೆ ಆ ರೆಡ್ಮಿ ಮೊಬೈಲ್ ಆ ಮೊಬೈಲ್ ಫುಲ್ ಅದು ಕದ್ದಾಂಡ್ ಅರ್ಧ ಗಂಟೆ ಅಣ್ಣ ಕದ್ದಿಯಾರ ದಾನ ಬಂಡ ఆయన ಸ್ಕ್ರೂ ಎಲ್ಲೆಲ್ಲೇ ಸ್ಕ್ರೂ ದಾನ ಪುಣ್ಯಡ್ ಕದ್ದಾಂಡ್ ಅಂಚನೆ ಐನ ಉಳ್ಳ ದಾಯ್ತ ಒಂದು ಉಂಡು ಬಂಡ ನಿಕ್ಲು ತೂಪಾರ ತೂಲೆಬಹುದು. ಅಂಚನೆ ಮೊಬೈಲ್ ಫುಲ್ ಅದು ಕದ್ದಾಂಡ್ ನಿಕ್ಲು ತುಳಿ ದಾಯ್ತ ಒಂದು ಉಂಡು ಬಂಡದು ಒಂದು ಮೊಬೈಲ್ ದ ಬ್ಯಾಟರಿ ಮೈನ್ ಐನ ಬ್ಯಾಟರಿ ಇಂದು ಮೊಬೈಲ್ ದ ಬ್ಯಾಟರಿ ನಿನ್ನ ಸೈಡ್ ಹಿಡಿದಿರ್ಕ ಐಡದಕ್ಕೆ ದಾಯ್ತ ಬಂಡ ಮೊಬೈಲ್ ದ ಕವರ್ ಇಂದೆಲ್ಲ ಸೈಡ್ ಹಿಡಿದಿರ್ಕ ಐದಕ್ಕೊಂದು ಮೊಬೈಲ್ ದ ಮೈನ್ ಸರ್ಕ್ಯೂಟ್ ಬೋರ್ಡ್ ಸರಿಯಾದ ತುಲೆ ಮೂಳು ದಾಯ್ತ ಮಂತ ಉಂಡು ಮಾಡ ಒಂದು ಫಿಂಗರ್ ಪ್ರಿಂಟ್ ಐದಕ್ಕೊಂದು ಮೂಳು ಕ್ಯಾಮರಾ ಐದಕ್ಕೆ ಮೂಳು ಚಾರ್ಜಿಂಗ್ ಪೋರ್ಟ್ ಐದಕ್ಕೊಂದು ಡಿಸ್ಪ್ಲೇ ಗೋಪನ ಒಂದು ಕನೆಕ್ಟರ್ ತುಲೆ ಒಂದು ಡಿಸ್ಪ್ಲೇ ಪೋಸ್ತುನ ನೆತ್ತ ಐದಕ್ಕೆ ಸುಮಾರು ನೆಟ್ ಉಂಡು ದಾಯ್ತ ಮಂತ ಹೆಂಗೆ ಸಂಗತಿ ಗೊತ್ತುಜಿ ತುಲೆ ಒಂದು ಮೊಬೈಲ್ ದ ಮೈನ್ ಸರ್ಕ್ಯೂಟ್ ಬೋರ್ಡ್ ಇದೆಲ್ಲ ಸೈಡ್ ಹಿಡಿದಿರ್ಕ ಐದಕ್ಕೊಂದು ದಾಯ್ತ ಬಂಡ ನಮ್ಮ ಸ್ವಿಚ್ ಪವರ್ ಆಫ್ ಅನ್ಪದ ಐನ ಬಟನ್ ಇಂದೆಲ್ಲ ಸೈಡ್ ಹಿಡಿದಿರ್ಕ ಇಂದೇನ ಮೈನ್ ಸ್ಕ್ರೂ ತುಲೆ ಏತಿದೆ ಎಲ್ಲಿಯ ಸ್ಕ್ರೂ ತುಲೆ ಐದಕ್ಕೆ ಒಂದು ದಾಯ್ತ ಬಂಡ ನಮ್ಮ ವೈಬ್ರೇಟರ್ ಪಣದ ಮೊಬೈಲ್ ಡ್ರರ್ ಬನ್ಬಿಡ ಐನ ಮೋಟರ್ ಸರಿಯಾದ ತುಲೆ ಒಂದು ಮೋಟರ್ ಒಂಜಿ ತುಲೆ ಇಂದು ನಮ್ಮ ವೈಬ್ರೇಟರ್ ಪಣ ಒಂಜಿ ಬೋರ್ಡ್ ತುಲೆ ಐನೊಂಜಿ ಎಲ್ಲಿಯ ಮೋಟರ್ ಉಂಡು ಐದಕ್ಕೆ ಒಂದು ದಾಯ್ತ ಬಂಡ ನಮ್ಮ ಸರ್ಕ್ಯೂಟ್ ಬೋರ್ಡು ಒಂಜೊಂಜಿ ಕನೆಕ್ಟ್ ಮಾಡ್ಕೊಂಡು ಒಂದು ಸರ್ಕ್ಯೂಟ್ ಬೋರ್ಡು ಇಂದೆಲ್ಲ ಸೈಡ್ ಹಿಡಿದಿರ್ಕ ಒಂದು ಈತ್ ಮೊಬೈಲ್ ತುಲೆ ಇತ್ತು ನಾವು ನಿನ್ನ ಡಿಸ್ಪ್ಲೇ ಕದ್ದಿರಾಯಿಜಿ ಇದನ್ನ ಬಂಡ ನನ್ನ ಸ್ಕ್ರೂ ಒಂಜಿ ದೆಪ್ಪೆರಾಯಿಜಿ ತುಲೆ ಸರಿಯಾದ ತುಲೆ ಡಿಸ್ಪ್ಲೇ ಪೋತುನು ನನ್ನ ಒಂದು ದಾಯ್ತ ಬಂಡ ಆ ಬಂಡೇನು ಒಂದು ನಮ್ಮ ಫಿಂಗರ್ ಪ್ರಿಂಟ್ ಒಂದು ಈತ್ ಮೊಬೈಲ್ ದ ಎತ್ತವಳ ಇತ್ತಿನ ಸಾಮಾನು ಗೈಸ್. ಅಂಚನೆ ನಿಕ್ಲು ಮೊಬೈಲ್ ದೌಲ ದಾಯ್ತ ಮಾತ ಉಂಡು ಬಂಡ ನಿಕ್ಲು ತುಯ್ಯಾರು ಸಾಧಾರಣ ತುಯ್ಯಾರು ವಾಟ್ ಇನ್ಸೈಡ್ ಮಾಡ್ಬಿಡ ವಿಡಿಯೋ ತುಯ್ಯಾರು. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಗಿಟ್ಟಿನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಆಡುಂಟ ಪೂರೆಗ್ಲ ಇಂಥ ವಿಡಿಯೋ ಗುಡ್ ಬೈ ಅನ್ನೊಂದು ಎಲ್ಲ ತೂಕ ಗಾಯ್ಸ್ ಆಡುಂಟ ಪೂರೆಗ್ಲ ವಾಟ್ ಇನ್ಸೈಡ್ ವಿಡಿಯೋ ಗುಡ್ ಬೈ.